ಒಂಜಿ ಮೇಟ್ ಲೈಟ್ ಬರ್ಸ ಒಂಜಿ ಮೇಟ್ ವೀಕೆಂಡ್ ಇಲ್ಲಡೆ ಕೊಂಡ ಡೆಫಿನೆಟ್ಲಿ ಬೋರ್ ಆವು ದಾದಲ್ಪುನು ಒಂದು ಎಡ್ಡೆ ಸಿನಿಮಾ ತುನೇನು ಚೊಪ್ಪು ವೀಕೆಂಡ್ ರಜೆನ್ ಸರ್ಕಸ್ ಒಂದು ಜಾಲಿ ಮಲ್ತಾರನ ಇನ್ನೆರಡೆಡ್ಡೆ ಪ್ಲಾನ್ ಉತ್ತರ ಸಾಧ್ಯ ಉಂಡೆ ಡೆಫಿನೆಟ್ಲಿ ಇಜ್ಜಿ ಅಂಚನೆ ಸಿನಿಮಾ ತೂಪುನಕ್ಲೆಟ್ 5 ಜನ ಲಕ್ಕಿ ವಿನ್ನರ್ ಆದ ಅಕ್ಲೆ ಕೊಂಚ ಮಲ್ಲ ಗಿಫ್ಟ್ ದಿಕ್ಕನ ಇನ್ನೆರಡು ಖುಷಿ ಬೇತುಂಡೆ ಇಜತೆ ಈಗ ಅಂದಾಜು ಆಯ್ತಾನ ವಿಷಯದ ಬಂಡ ಇನಿ ಎಲ್ಲ ಆತನ ಎಲ್ಲ ಬಟ್ ಶುಕ್ರವಾರ ಶನಿವಾರ ಆತನ ಐತಾರ ಈಗ ಸರ್ಕಸ್ ಸಿನಿಮಾನು ಒವೇ ಥಿಯೇಟರ್ ಬೋರ್ಡ್ ಅನ್ನಲ್ಲ ತೂಲೆ ಆ ವಾಯ್ ಬೊಕ್ಕ ಸರ್ಕಸ್ ಟಿಕೆಟ್ ಉಂಡದೆ 5 ದೊಡ್ಡ ಕೊಂಚ ಸೆಲ್ಫಿ ತೆಪ್ಪಲೆ ನಿಕ್ಲು ಸಿಂಗಲ್ ಆದಲೇ ತೆಪ್ಪೋಲಿ ಫ್ಯಾಮಿಲಿ ದೊಟ್ಟಿಗೆ ತೆಪ್ಪೋಲಿ ಆ ಸೆಲ್ಫಿನ ಒಂದು ನಂಬರ್ ಬರೋದಂತೆ ಈ ನಂಬರ್ಗೆ ವಾಟ್ಸಪ್ ಅಲ್ಲ 5 ಜನ ಲಕ್ಕಿ ವಿನ್ನರ್ ನಕ್ಲಿಗೆ ಮಲ್ಲ ಬಹುಮಾನ ದಿಕ್ಕು ನಂಜಿನ ಸಾಧ್ಯತೆ ಉಂಟು ಸೊ ಆಯ್ನದ್ ಬೇಗ ಸಿನಿಮಾ ತುಲೆ ಟಿಕೆಟ್ ದೊಟ್ಟಿಗೆ ಸೆಲ್ಫಿ ತೆಪ್ಪಲೆ ಏನು ಕಡಪಡಿ ಒಂಚೂರು ತೆಲ್ಪಿ ಟಿಕೆಟ್ ದೊಟ್ಟಿಗೆ ಸೆಲ್ಫಿ ಈ ನಾಮ ಗೆಲ್ತಿ